ಇನಿ ದಾದ ರೆಸಿಪಿ ಪಂಡ ಜೀ ಗುಜ್ಜೆ ರಡ್ಡದೆ ತಂದೆ ಇನಿ ಜೀ ಗುಜ್ಜೆದ ಕಬಾಬ್ ಬೆಂಚ ಮಲ್ಪಿನಿ ತೂಕ ಗೈಸ್ ಗುಜ್ಜದ ಕಬಾಬ್ ಮಲ್ಪ ಅಂಚನೆ ಜೀ ಗುಜ್ಜದ ಕಬಾಬ್ಲ ಮಲ್ಪಿನಿ ಭಾರಿ ಶೋಕ ಅಪ್ನು ಜೀ ಗುಜ್ಜದ ಕಬಾಬ್ ಮಂತ್ರತ್ ಜೀ ಗುಜ್ಜೆಡ್ ವೆರೈಟಿ ವೆರೈಟಿ ತಿಂಡಿ ಪೂರ ಮಲ್ಪರೆ ಅಪ್ಪುಂಡು ನಮಕ್ ಮತ್ತೆ ಜೀ ಗುಜ್ಜೆ ಆಪಿನ ಸೀಸನ್ ಕೆಲವರ್ನ ಇಲ್ಲಡ ಜೀ ಗುಜ್ಜದ ಮರ ಜೀ ಗುಜ್ಜದ ಫುಲ್ ಆಪಿನ ಟೈಮು ಯಾಂಬ್ರಣ ಇಲ್ಲ ಬೋದಿಪ್ಪನಾಗ ಜೀ ಗುಜ್ಜೆ ಪತ್ತ ಬತ್ತಿತ್ತೆ ಅಂಚ ಜೀ ಗುಜ್ಜೆ ಕಜುಪ್ಪು ಮಲ್ತೆ ಕಜುಪ್ಪು ಪೂರ ಆಂಡೇನೆ ಜೀ ಗುಜ್ಜದ ಅಂಚ ಜೀ ಗುಜ್ಜದ ಕಬಾಬ್ ಮಲ್ಪಡೊಂದು ರೆಡಿ ಮಲ್ತೊಂದು ರೆಡ್ ಪೀಸ್ ತೆತೀತೆ ಇತ್ತೆ ಕಟ್ ಮಲ್ತೊನ್ಗ ಸಿಪ್ಪೆ ಪೂರ ದೆತ್ತದು ರೆಡಿ ಮಲ್ತೀತೆ ಜೀ ಗುಜ್ಜದ ಕಬಾಬ್ ಇಷ್ಟ ಅಂಡ ಲೈಕ್ ಮಲ್ಪೆ ಶೇರ್ ಮಲ್ಪೆ ಸಬ್ಸ್ಕ್ರೈಬ್ ಮಲ್ಪದೆ ವೀಡಿಯೋ ತೂಪ್ನಾಗಿರ್ತಾರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತದು ವೀಡಿಯೋ ತೂದು ಸಪೋರ್ಟ್ ಮಲ್ಪಲೆ ಗೈಸ್ ಸಪೋರ್ಟ್ ಬೋರ್ಡ್ದೆ ಬಂಡ ಒಂದು ಕೆಲವೊಂದು ಸತಿ ನಮಗೆ ರೆಸಿಪಿ ಗೊತ್ತಿಪ್ಪುಜಿ ಕೆಲವೊಂದು ಸತಿ ರೆಸಿಪಿ ಗೊತ್ತಿಪ್ಪುಂಡು ಗೊತ್ತಿಜ್ಜಿಂದ ಕಲ್ತಿಲ್ಲ ಕಾಪ್ ನಮಕ್ ಕಟ್ ಮಲ್ತನ್ಗ ಸಿಪ್ಪೆ ಪೂರ ದೆತ್ತದು ರೆಡಿ ಮಲ್ತೀತೆ ಬೇಗ ಬೇಗ ಆವಡು ಪಂಡದು ರೆಡಿ ಮಲ್ತೀತೆ ಪಂಡ ಏನ ಮಗನ ಜಪ್ಪದು ಬತ್ತೀನಿ ಜಿನ ಬುಡುಪುಜಿ ಕಿನ್ನಿ ಜೋಕ್ಲಿಪ್ನಾಗ ಮತ್ತೆ ಜಾಗ್ರತೆ ಮಲ್ಪುಡ ಹಾಕೊಂಡು ಕಟ್ ಮಲ್ತೊನ್ಗ ಎತ್ತದ ಮಲ್ಲ ಸೈಜ್ ಬೋರ್ಡ್ ನಿಂಗೆ ತೂದು ಕಟ್ ಮಲ್ತೊಂಡರ್ ನಾಂಡು ಕಟ್ ಮಲ್ತ ತಕ್ಷಣ ನೀರು ಪಾಡ್ನಾಂಡು ಸಿಪ್ಪೆ ದೆಪ್ಪನ ಮಾತ್ರ ತಜಪ್ಪಾಯ್ಜಿ ಮಾತ್ರ ಗೊತ್ತಿನತ್ತ ಎತ್ತದ ಮಲ್ಲ ಕಟ್ ಮಲ್ತೇನೆ ಅಲ್ಲಿ ನೀರು ಪಾಡೋಣ್ಗ ನೀರು ಪಾಡಿ ಇಂಚ ನೀರು ಪಾಡೋಣ ಕಿನ್ನ ಕಿನ್ನ ಪೀಸ್ ಪೋಡು ಕಿನ್ನ ಕಿನ್ನ ಪೀಸ್ಲ ಮಲ್ಪುಳಿ ಇಂಚ ಕಿನ್ನ ಕಿನ್ನ ಪೀಸ್ಲ ಮಲ್ಪುಳಿ ಗೈಸ್ ಕಿನ್ನ ಕಿನ್ನ ಪೀಸ್ಲ ಮಲ್ಪುಳಿ ಶೋಕ್ ಮತ್ತು ಕಟ್ ಮಲ್ತೊಂಡು ನಾನು ಪೇಟೆಡಂಡ ಜಿಗುಜ್ಜೆ ಕೇಜಿಗೆ ಏತು ಗೊತ್ತುಚ್ಚಿ ಒಂದು ಇಲ್ಲಡ್ದಾನೆ ಅತ್ತೆ ನಪ್ಪೆಲ್ಲದ ಮನೆ ಪೋದಿತ್ತೆ ಗೈಸಂಚ ಮಣ್ಣ ಪತ್ತೆ ಆಲತ್ನ ತಂದು ಪುರ ಪಾಡ್ರ ಬಲ್ದಿ ಕ್ಲೀನ್ ಮಲ್ತಂದಕ್ಕೆ ಉಪ್ಪು ಮಂಜಲ್ ಪಾಡ್ದು ಒಂತೆ ಬೇಯರ ದಿಯರುಂಡು ಬೇಯುಡುಂದು ಗುಜ್ಜಿತ ಬೇಯ್ಪದೈತೆ ಕಟ್ ಮಲ್ತ ಬೇಯ್ಪದ ಕಬಾಬ್ಗೆ ಅಂಚನೆ ಸೇಮ್ ಉಜ್ಜಿಂದ ಜಾಸ್ತಿ ಎಣ್ಣೆ ಬೋಡ ಅಪ್ಪನ ಬಂಡದು ಬೇಯ್ಪವನು ಬೇಯ್ಯರ ದೀನಾಗ ಉಪ್ಪುಲ ಮಂಜಲ್ ಪಾಡ್ದು ಬೇಯ್ಯರ ದೀಕೈತೆ ಗೈಸಿಂದ ಕ್ಲೀನ್ ಮಲ್ಪುಗ ಕ್ಲೀನ್ ಮಲ್ತದು ಅಜ್ಜಿ ಪಾತ್ರ ಪಾಡೋಣ ಏತ್ ಪೋಡುತ್ತದು ನೀರು ಬಣ್ಣಂಡು ಇತ್ತೆ ಉಪ್ಪುಲ ಮಂಜಲ್ಲ ಬಡ್ಗ ರುಚಿಗೆ ತಕ್ಕ ತುಪ್ಪು ಜಿಗುಜ್ಜೆ ಜಾಸ್ತಿ ಬೇಯರ ಬಲ್ಲಿ ಒಂದು ಅಂದಾಜಿ ತೂದು ನೀರು ದೆತ್ತಣ್ಣ ಅನ್ಬೇಕು ತಪ್ಪುನ್ ಪನ್ಪೇರು ನೀರು ದೆಪ್ಪುನ್ ಪನ್ಪೇರು ಏನು ಬಾಸ್ ಮಂಜಲ್ ಬಾಡ್ಗ ಮತ್ತೆ ಗ್ಯಾಸ್ ಪತ್ತಗ ದಿಕ್ಕಲ್ಲಿಕ ಬೇಯೋನಿ ಪಾಡು ಬೇಯರದಿಯೇ ನಂಗೆ ಗೊತ್ತನ್ನತ್ತಗ ಎಷ್ಟು ಉಪ್ಪುಲ ಮಂಜಲ್ ಬಾರ್ದು ಬೇಯರದಿ ಇನ್ನಾಂಡು ಒಂಚೂರು ಬೇಯ್ತ ನನ್ನ ಚೆಕ್ ಮಲ್ತ್ಬೇಕ ನೀರು ಬುರ ದೆತ್ತ ಈ ಕಬಾಬದ ಪೊಡಿ ಪೂರ ಮಿಕ್ಸ್ ಮಲ್ಪ ತೋಜ ಪ್ಯಾನ್ ಶೋಕ್ ಬೇಯೊಂದಿ ಪಡು ಮುಚ್ಚಲ್ದಿಕ ಬೇಯ್ತದಾಂಡ ಒಂತೆ ಬೇಯ್ತಾನೆ ನಾನು ಗೈಸ್ಲಿ
ಈತ ಬೇಯ್ತುಂಡು ಮತ್ತೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ಗ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡೋದಿಲ್ಲ ಅಂತೆ ಕಬಾಬ್ದು ಪುಡಿ ಪಾಡ್ಗ ಒಂಜಿ ಪ್ಯಾಕೆಟ್ ಪಾಡೋದಿಲ್ಲ 10 ರೂಪಾಯಿದ ಲಿಂಬೆ ರಸ ಅರ್ಧ ತುಂಡು ಮಿಕ್ಸ್ ಮಾಡ್ತೊಣಗ ನೀರು ಬೋಡಂಡ ಮಾತ್ರ ಪಾಡು ಇಜ್ಜಿನ ಪಾಡ್ರ ಬಲ್ಲಿ ಬೇರೆ ಸೊಪ್ಪಳ ಕಿನಿಗಿನ್ನೆ ಕಟ್ ಮಲ್ತು ಪಾಡೋಲಿ ಇಂಚರ ಟ್ರೈ ಮಲ್ತ್ಲೆ ಸೂಪರ್ ಮನಸ್ಸಿಗೆ ನೀರು ಬೋಡು ಇಜ್ಜಿ ಇಲ್ಲಿ ಬೆಚ್ಚ ಎಣ್ಣೆ ಇತ್ತಂಡ ಚೂರು ಪಾಂಡ ಹಾಕೊಂಡು 2 ಡ್ರಾಪ್ಸ್ ದಾತು ಖಾರ ಬೋಡಂಡ ಮುಂಚಿದ ಪೊಡಿ ಬೊಕ್ಕ ಎಡ್ಡೆ ಮುಂಚಿದ ಪೊಡಿ ಪೂರ ಪಾಡೋಲಿ ಖಾರ ಆಯ್ತು ಜಾಸ್ತಿ ತಿಂಡಲ್ಲ ಬಲ್ಲಿ ಸೆಕೆತೆ ಟೈಮುಡು ಆಡ ಹೊರ ಬರ್ಸ ಬರ್ಪುಜಿತಿ ನೀ ಅಂತ ಮೋಡಾತು ನಿನ್ನೆ ಬರ್ಸ ಇಜ್ಜಿ ನೀಲ ಕೋಡೆಲ್ಲ ನಿಕ್ಲ ಊಡು ಬರ್ಸೊಂಡ ಗೈಸ್ ಯಾನೆ ಪಲಾಕೇನೊಂದು ಇಪ್ಪು ನಿಕ್ ರಿಪ್ಲೈ ಮಲ್ಪುಜಾರು ತುಲಿ ಎಣ್ಣೆ ಖಾರದಿದ್ದು ಫ್ರೈ ಮಲ್ಪುಗ ಗೈಸ್ ತುಲಿ ಪಾಡ್ಗ ಕಟ್ ಮಲ್ತದು ಕೈಟ್ ಕಟ್ ಮಲ್ಪಡೋದಿಲ್ಲ ಕಾರ್ನ್ಫ್ಲೋರ್ ಇತ್ತು ಕಾರ್ನ್ಫ್ಲೋರ್ಲ ಪಾಡೋಲಿ ಎಣ್ಣೆ ಕಾಯರ್ದಿತ್ತೆ ಶೋಕ್ ಮಲ್ತು ಕಾಯರ್ ಕಾಯಿಸ್ತಲಿ ಕಾಯಿ ಒಂದು ಬರೋದುಂಡು ಜಿಗುಜ್ಜದ ಕಬಾಬ್ ಬಿಡಿಯೇ ಗೈಸ್ ಕೈತಲ್ ಮೊಬೈಲ್ ಬತ್ತನಲ್ಲ ಮಸ್ತ್ ಬೋಡಿಗೆ ಲಾಯ್ಕ್ ಮತ್ತು ಕಾಯಡು ಕಬಾಬ್ ಜಿಗುಜ್ಜದ ಕಬಾಬ್ ರೆಡಿ ಅಣ್ಣ ಗೈಸ್ತಲಿ ಇದು ಸೂಪರ್ ಅದು ಇದನ್ನು ಬಂದರೆ ಜಿಗುಜ್ಜೆ ತಿಕ್ಕೊಂಡ ನಿಕ್ಲೋರ್ ಇಂಚ ಜಿಗುಜ್ಜದ ಕಬಾಬ್ ಮಲ್ಪಿ ಗುಜ್ಜದ ಕಬಾಬ್ ಅಪ್ಪ ಜಿಗುಜ್ಜದ ಕಬಾಬ್ ಅಪ್ಪ ಜಂತು ಗೈಸಂದ ಎನ್ನೊಂದಿತ್ತು ಏಪಡ್ದಿಂಚಿ ಜಿಗುಜ್ಜದ ಕಬಾಬ್ ಮಲ್ಪಡು ಪಂಡದು ಬಕ್ಕ ಇಂಕ ಅಕ್ಕರ್ತಿ ಪಂಡೇರು ಜಿಗುಜ್ಜದ ಕಬಾಬ್ ಮಸ್ತ್ ಸೂಪರ್ ಅಪ್ಪಂಡು ಅವರ ಮಲ್ಪುಲ ಬಾರ್ ಲಾಯ್ಕ್ ಅಪ್ಪಂಡು ಒಂಡೇರು ಇಂಚ ಎಲ್ಲ ಟ್ರೈ ಮಲ್ತೆ ಶೋಕಂಡು ಬಕ್ಕ ನಿಕ್ಲೆದಾಯ್ತು ಅವಜರ ಬಲ್ಲಿ ಜಿಗುಜ್ಜದ ಕಬಾಬ್ ಬೆಂಚ ಮಲ್ಪುನೊಂದು ಡಿಸೈಡ್ ಮಲ್ತೆ ಇಂಚ ಇನ್ನು ಜಿಗುಜ್ಜದನೇ ಕಬಾಬ್ ಮಲ್ಪಗ ಬಂಡದು ತಲಿ ಜಿಗುಜ್ಜದ ಕಬಾಬ್ ಎಂಚ ಬೈದಿಡು ಕಮೆಂಟ್ ಹಿಡಿದ್ರಿ ಪಲ ಗೈಸ್ ಜಿಗುಜ್ಜದ ಕಬಾಬ್ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಂದಂಗೆ ತೂಪ್ ನಗ್ಲಿತಾರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪೆ ಸಪೋರ್ಟ್ ಮಲ್ಪಲೆ ಗೈಸ್